ಮ್ಯಾಡ್ಲು ಮಲ್ಪೆರೆ ಆಯ್ಜಿಡಲ್ಲ. 25 ವರ್ಷ ಇಂಚಿಲ್ಲ ಸತತ ಪ್ರಯತ್ನ ಮಲ್ತೊಂದುಲ್ಲ ಮ್ಯಾಡ್ಲು ಮಲ್ಪೆರೆ. ಅಂದ್. ಎರು ಕಟ್ಟೊಂದುಲ್ಲಾರ? ಅಂದಂದ್ ಎರು ಕಟ್ಟ ಬುಡಂದೆ ಬುಡಂದೆ ಹೆಚ್ಚಾದ್ ಬರಂದೆ ಅಲ್ಲ. 25 ವರ್ಷ ಅವೆಡ್ ದುಂಬುಲ ಎಂಕಲ್ನ ಪಾಪ ಪೂರ ಕಟ್ಟದೇರು. ಮೂಜಿ ವರ್ಷ ಇರುವ ಇಲ್ಲ ಬೋಲದ ಗೊತ್ತು ಲೈನ್ ಲೈನ್ ಮ್ಯಾಡ್ಲಾವನಾಗ ಎಂಕುಲು ಫುಲ್ ಸೆಮಿಕ್ ಬೈತ. ನಾಯರ್ದ ಮಲ್ಲೆ. ಮಲ್ಲೈಟ್. ಹಾ, ಒಂಜಿ ರಡ್ಡು ವರ್ಷ ಸೆಮಿಟೆ. ಏರ್ ತಿಕ್ಕೊಂದಿತ್ತೇರು ಇರುವ ಇಲ್ಲ? ಇರುವ ಇಲ್ಲ ಬೋಲಲ್ಲ ತಿಕ್ಕು ನೆಂಕಲೆ ಹಾಕೊಂಡ್ರೆ ಆತು ಜಾಗಲೇನು. ಆತ್ಮೀಯ ವೀಕ್ಷಕರೇ, ನಿಖಲ್ನ ಸಪೋರ್ಟ್ಗೂ ಉಡಲ್ದಿಂದಿನ ಸೊಲ್ಮೇಲು. ಎಂಗ್ಲ ಚಾನೆಲ್ಗೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ನಿಗ್ಲ ಸಬ್ಸ್ಕ್ರೈಬ್ ಮಲ್ತನ ನನಾತ ವಿಡಿಯೋ ಮಲ್ಪರೆ ಎಂಗ್ಲ ಉಮೇದ್ ಬರ್ಪುಂಡು. ವಾಯ್ಸಪ್ಪುತ್ತೂರದ ಮಾತಾ ವೀಕ್ಷಕರುಗಳ ನಮಸ್ಕಾರ. ನಮ್ಮ ಇನಿ ಅಡ್ವೆನಂದಿ ಕುರಿತ ಕೋಟಿ ಚೆನ್ನ ಜೋಡಕರೆ ಕಂಬಳ ಕೊಟ್ಟೋಡುಲ್ಲ. ನಮ್ಮ ಇತ್ತೆ ಉಲ್ಲ ಉಡುಪಿ ಅಂಬಾಗಿಲು ಟೀಮ್ ದಕ್ಲೊಟ್ಟುಗು ಬಲಾಕ್ಲಟ ಪಾತಿರ್ಕ. ಅಣ್ಣ, ನಮಸ್ಕಾರ. ನಮಸ್ಕಾರ. ನಿಗ್ಲ ಟೀಮ್ the ಪೂರ್ತಿ ಪುದರ್ ಬನ್ನಿ. ಎಂಕಲ್ನ ಉಡುಪಿ ಅಂಬಾಗಿಲು ದುರ್ಗಾ ಫ್ರೆಂಡ್ಸ್. ಉಡುಪಿ ಅಂಬಾಗಿಲು ಕಕ್ಕುಂಜೆ ದುರ್ಗಾ ಫ್ರೆಂಡ್ಸ್ ಅಂತ. ಏತು ವರ್ಷದ ಒಂಜಿ ಏರು ಕಟ್ಟಿದ್ದಾರೆ? ಏತು ವರ್ಷದ ಇತಿಹಾಸ ಉಂಟು? ಒಂಜಿ 25 ವರ್ಷ ಏರು ಕಟ್ಟೊಂದುಲ್ಲ. ನಾವೆರ್ದ ಎಲ್ಲೆ ಇಟ್ಟು ಶುರು ಮಲ್ತೀನಿ. ಬೊಕ ಅವೇ ಎರ್ಲು ಸಾಂಕದ ಮಲ್ಲಾಯ. ಅವೇನು ನಾಯರ್ದ ಮಲ್ಲ ಇಟ್ಗಿರ್ತ. ಅವೇ ಎಲ್ಲೆ ಎರ್ಲೇನು ಬಲ್ಲಿಡ್ಲ ದೀತ ಬಲ್ಲದ ಮಲ್ಲ ಇಟ್ಟು. ಸುಮ್ ಮ್ಯಾಡ್ಲು ಮಲ್ಪೆರೆ ಆಯ್ಜಿಡಲ್ಲ. 25 ವರ್ಷ ಇಂಚಿಲ್ಲ ಸತತ ಪ್ರಯತ್ನ ಮಲ್ತೊಂದುಲ್ಲ ಮ್ಯಾಡ್ಲು ಮಲ್ಪೆರೆ. ಅಂದ್. ಏರು ಕಟ್ಟೊಂದುಲ್ಲಾರ? ಅಂದಂದ್ ಎರು ಕಟ್ಟ ಬುಡಂದೆ ಬುಡಂದೆ ಹೆಚ್ಚಾದ್ ಬರಂದೆ ಅಲ್ಲ. 25 ವರ್ಷ ಅವೆಡ್ ದುಂಬುಲ ಎಂಕಲ್ನ ಪಾಪ ಪೂರ ಕಟ್ಟದೇರು. ಅಂಡ ಇಂಚ ಕಮ್ಲ ಕೊನದು ಜಂಕುಲು ಅಂಚ ಎಂಕಲ್ ಎಂಜಿ ಏರು ಕಟ್ರೆ ಗುಮ್ಮೇದು. ಮೆಗ್ಗೆ ಬಲ ಏನಕಲೆ ಬೊಕ ಎಂಕುಲು ಫ್ರೆಂಡ್ಸ್ ಅಂದ್ ದಾಯಗ್. ಫ್ರೆಂಡ್ಸ್ ಬಂಡದ? ಅವು ದಾಯ ಬಂಡ ಒಂಜಿ ಇಲ್ಲ ದಾಯಗ್ ಎರು ಕಟ್ಟದು ಕಮ್ಲ ಕೊನಪುನ ಬಂಡ ಖರ್ಚು ಮಸ್ತ್ ಉಂಡು. ಎಂಕಲ್ನ ಅಣ್ಣನಗುಲು ಎಂಕುಲು ಪೂರ ಯಾನ್ ರಿಕ್ಷಾಡ್ ಬೆನ್ಪುನೆ. ಎಂಕಲ್ನ ಅಣ್ಣನಗುಲು ಮೇಸ್ತ್ರಿ ಬೇಲೆ ಕೂಲಿ. ಅಂದ್ ಮೇರನ್ನೆ ಕುಡೊಂಜಿ ಅಣ್ಣೆ ಎಲ್ಲೇರು. ಅಗುಲು ಪೂರ ಕೂಲಿ ಬೇಲೆ ಅನ್ಪು ಕೂಲಿ ಬೇಲೆ ಮಂತದ್ದು ಎರು ಸಾಂಕದ ಗಿಡ್ಡ ಬಾರಿ ಬಂಗ ಅಂದ ಅಂದ್ ಬಾರಿ ಬಂಗ ಉಂಡು. ಅಂಚ ಅದು ಎಂಕುಲು ಪೂರ ಜವನರಿಗೆ ಎರೆಗ್ಲ ಬೇಜಾರ ಎರೆ ಬಲ್ಲೆಂದು ದುರ್ಗಾ ಫ್ರೆಂಡ್ಸ್ ಬಂದದ್ದು. ಅಂಚ ಫ್ರೆಂಡ್ಸ್ ಲೆಕ್ಕೋಡು ಎರು ಗಿಡ್ಡ. ಮಾತಾರಲ್ಲ ಸಹಕಾರ ಎಲ್ಲ ಉಂಟು? ಉಂಡು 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 ಬರ್ಪೇರು ಮಾತಗುಲು ಪುಲ್ಯಕ್ಕೆಲ್ಲ ಪಾಪ ಬರ್ಪೇರು. ಒಂಜಿ ಐಕ್ನ ಎರು ತಿರ್ಗಾಯರೆಗ್ ಮಾತ ಐಕ್ಲ ಬರ್ಪೇರು. ಅಂದ ಅಂದ ಅಂದ. ಅಂದ್. ಇದು 25 ವರ್ಷ ದುಂಬು ಏರು ಕಟ್ಟನ ಫಸ್ಟ್ ಏರು ನೆನಪುಂಡ ಓ ಐತ ಪುದ್ದಾರ್ ಮೀನ್ ನೆನಪುಂಡ? ಪುದರ್ ಪಂಡ ಬಣ್ಣೋ ತಕ್ಕ ಪುದರ್ ಬಣ್ಣೋ ಇತ್ತು ಎಂಕುಲು ಬೊಲ್ಲೆಲ್ಲ ಕಾಲೆಲ್ಲ ಬಂಡದು. ಒಂಜಿ ಬೊಲ್ದೇರು ಇತ್ತುಂಡು ಬೊಕ ಒಂಜಿ ಕಪ್ಪು ಇತ್ತುಂಡು. ಅಂಚ ಕಾಲೆಲ್ಲ ಬೊಲ್ಲೆಲ್ಲ. ಸುರುಕಾದ ನಿಕ್ಲ ಏರು ಗಿಡ ಏನಾರು? ಸುರುಕಾದ ಎಂಕಲ್ನ ಗಿಡ ದಿನಿ ಅಶ್ರಫ್ ಅತ ಅಶ್ರಫ್ ಬಂಗಾಡಿ ಅಂದು. ನಿಕ್ಲ ಅಂಚಿಪುರ ಬಾಲ್ ಪಡೆಪಾರ ನಮ್ಮ. ಅಂಚಿ ಮಸ್ತ್ ಮ್ಯಾಡ್ಲಲ್ಲ ಮಲ್ದ ಸಾಂಪ್ರದಾಯಿಕ ಕಂಬ್ಲೋಡು ಸುಮಾರು ಮ್ಯಾಡ್ಲು ಮಲ್ದ ಎಂಕುಲು. ಓಕೆ ಓಕೆ, ಅಲ್ಪ ಮೆಟ್ಲು ಮಲ್ತಾರ. ನಮ್ಮ ಜೋಡಗಾರಟ್ ಮೆಟ್ಲು ಹಾಕ್ತಿದ್ವಿ. ಜೋಡ್ ಕರೆಟ್ಲ ಒಂಜಿ ಸೆಕೆಂಡ್ ಮ್ಯಾಡ್ಲು ಮಲ್ದ ಅಲ್ತಾರಡು ಜೋಡ್ ಕರೆ ಕಂಬ್ಲೋಡು. ಅವು ಮಂಜುನಾಥ್ ಗೌಡ ಗಿಡ್ಡ ದಿನಿ ಬೈಂದೂರು ಅಂದ್. ಅವು ಒಂಜಿ 4 ವರ್ಷ ಅವು. ನಾಲ್ ವರ್ಷ. ಅಂದ್ 4-5 ವರ್ಷ ಅವು. ಅಂದ್. ಅಂಚ. ಅಂದ್. ಬೊಕ್ಕ ಅವ್ವ ತಂದೆ ಓಡೆ ಮುಟ್ಟ ಬರ ಬರಂದಿತ್ತು ಬಂಡ ಸ್ಪರ್ಧೆ ಬಂಡ ಓಡೆ ಪಡ? ಒಂಜಿ ರಡ್ಡು ಮೂಜಿ ವರ್ಷ ಇರುವ ಇಲ್ಲ ಬೋಲದ ಗೊತ್ತು ಲೈನ್ ಲೈನ್ ಮ್ಯಾಡ್ಲಾವನಾಗ ಎಂಕುಲು ಫುಲ್ ಸೆಮಿಕ್ ಬೈತ. ನಾಯರ್ದ ಮಲ್ಲೆ. ಮಲ್ಲೈಟ್. ಹಾ, ಒಂಜಿ ರಡ್ಡು ವರ್ಷ ಸೆಮಿಟೆ. ಏರು ತಿಕ್ಕೊಂದಿತ್ತೇರು ಇರುವ ಇಲ್ಲ? ಇರುವ ಇಲ್ಲ ಬೋಲಲ್ಲ ತಿಕ್ಕು ನೆಂಕಲೆ ಹಾಕೊಂಡ್ರೆ ಆತು ಜಾಗಲೇನು ಬಂಗಾಡಿ ಅಶ್ರ ಬೇರೆ ಗಿಡ್ಡ ಓದಿತ್ತೀನಿ ಅವೇ ಪೂರ ಮಲ್ಲೈಟ್ ಅಂದ್. ಹಾ. ನಮ್ಮ ಇರು ತಪ್ಪುದಾರಪ್ಪಗ. ಅದಾಗ ಕೊಡ್ಡೆಲ್ಲ ಮೋಡೆಲ್ಲ. ಓಕೆ. ಅಂದ್. ಅದಾಗ ಬಾರಿ ಬುದಾರ್ ಇತ್ತು ನಂಬಾಗಿಲ್ದೆ ಇರು ಬಣ್ಣ ಒಂಚೂರು ಬುದಾರ್ ಸೆಮಿ ಇತ್ತು. ಮುಟ್ಟ ಬರ ಬರ್ಪುನ ಸುಲಭ. ಅಂದ್. ನಿಕ್ಲೆ ಕಪ್ಪಗ ಕ್ವಾರ್ಟರ್ ಫೈನಲ್ ಬರಿ ಏರು ಸ್ಪರ್ಧೆ ಕೊರೊಂದಿತ್ತೇರು? ಕ್ವಾರ್ಟರ್ ಫೈನಲ್ ಅಲ್ಲೇ ಊರು. ಅಲ್ಲೇವರು ಅಲ್ಲೇವರು ಇತ್ತುಜಿ ಅಲ್ಲೇವರು ಇತ್ತುಜಿ ಅಲ್ಲೇವರು ಕೈದ್ ಮಲ್ತಿತ್ತಾರೆ ಅಗುಲು ಅವೆಡ್ ದುಂಬು. ಆ ಬೆಲ್ಲಿಪಾಡಿ ಇತ್ತುಂಡು. ಬೊಕ್ಕ ಎರ್ಮಾಲ್ದಾರ್ ಬರುತ್ತೆ. ಎರ್ಮಾಲ್ ಇತ್ತುಂಡು. ಎರ್ಮಾಲಪುರ ಇತ್ತುಂಡು. ಬೊಕ್ಕ ನಮ್ಮ ಮೂಲು ಅಂದ್ ನೀರೇಭದ್ರ ಗೊತ್ತಿತ್ತುಂಡು ಅಗುಲ್ಪುರ ಇತ್ತೇರು. ಅಂದ ಅಂದ. ಎಂಚ ಉಂಡು ನಿಕ್ಲ ಒಂಜಿ ಅನುಭವ? ಒಂಜಿ 25 ವರ್ಷದ ಅನುಭವ ಈತ ಕಂಪ್ಲೇಂಟ್ ಬರ ಬರಂದುಲ್ಲಾರು ಮೆಡ್ಲ ಆತಜಿ ಬಂಡೊಂದುಲ್ಲಾರು ಪ್ರಯತ್ನ ಸತತ ಪ್ರಯತ್ನ ಉಂಡುಲ್ಲ. ಅಂದ್ ಪಂಡ ಕಮ್ಲ ಒರಿಯೋಡು ಪಂಡದು. ಕಮ್ಲ ಒಂಜಿ ಒರಿಯೋಡು. ಅವು ಖಾಲಿ ಮೆಡ್ಲಾಪಿನೇರು ಮಾತ್ರ ಬತ್ತಂಡ ಕಮ್ಲ ಒರಿಯುಜಿ. ನಮ್ಮ ಪುರ ಕಟ್ಟಂಡ ಮಾತ್ರ ಅದೇ ಕಮ್ಲ ಒರಿಯುನು. ಅಂಚ ನಂಕ್ ಇಲ್ಲಡಿ ಎರು ಇತ್ತಂಡಲ ಒಂಜಿ ಲಕ್ಷ ನಾವು. ಬತ್ತಿನ ಗುಲ್ಪುರ ಒಂಜಿ ತೂದು ಕಮ್ಲ ಎರು ಬತ್ತೋ ಪರು ಅಂಚ ಪುರ ಪನ್ಪೇರು. ಲಕ್ಷಣ ಅಂಚ ಕಮ್ಲ ನನ್ನೆಲ್ಲ ಭಾಗವಹಿಸೋಡು ಎಂಕಲ್ಲಿ ಎಂಕಲ್ ನನ್ನ ಪುರ ಜವಾನೇರು ಎಂಕಲ್ಲಿ ಅಂತೆ ಪ್ರಾಯ ಬತ್ತಂಡತ ನನ್ನ ಪುರ ಅಗಲಿ. ಅಗುಲ್ ಒಂದೇ ಬುದಾಡ್ ಗಿಡ್ಡ ದುಮ್ಕೊನ್ನೋಡಂದು ಎಂಕಲ್ಲಿ ಬಾರಿ ಆಸೆ. ಇದು ಈ ಈ ಸರ್ತಿ ಪೂರ ಅಲ್ಪ ಸಂಪ್ರದಾಯ ಕಂಪ್ಲೇಂಟ್ ಬರ ಪಾಲ್ ಪಡೆದ. ಈ ಸಲ ಪೋತುಜಿ ಎಂಕಲ್ ಅಂತೆ ಪೋಯ್ರೆ ಆತುಜಿ. ಅಂಚ ಅದು ಈ ಸಲ ಪೋತುಜಿ. ಪೋಯ್ ಸಲ ಆತು ಪೋತುಜಿ ಎಂಕುಲು. ಅಲ್ಲಿ ಗಿಡ ಪುನಗಲ್ನ ಪುರ ಅಂತೆ ಸಮಸ್ಯೆ ಆಪುಂಡು ಪಂಡ ಅಗಲಿ ಮಸ್ತ್ ಏರು ಇಪ್ಪುಂಡು ಗಿಡ ಪುನಗಲಿ ಅಂಚಿದಗಲಿ ಅನ್ನ ಅಂದ ಮಸ್ತ್ ಏರು ಗಿಡ ಪೇರು ಎಂಕಲ್ಲಿ ಜನ ಮಲ್ತಂಡ್ರೆ ಪುರ ಅಂತೆ ಬಂಗ ಆಪುಂಡು. ಬೊಕ ದುಮ್ಮಾಂಡಸಿ ಮೊಗುಲು ಶಾಲೆ ಪೋಂದಿತ್ತಾರೆ ಎಂಕಲ್ನ ಜವಾನಿಯರು ಇಸೆ ಪುರ ಕಿನ್ನೆನ್ನೆ ಬೇಲೆ ಬೋಯ್ರೆ ಸುರು ಮಲ್ತೇರು. ಅಂಚ ಆಗಲಿ ರಜೆ ತಿಕ್ಕುಜಿ. ಒಂದು ಶನಿವಾರ ಅಂಡ ಒಂಜಿ ರಜೆ ಬಾಡುವೇರು. ಶನಿವಾರ ಐತಾರ ಲಾಯ್ಕ್ ಮಲ್ತು ಕಮಲ ಅಂತಂಡ್ರೆ ಆಪುಂಡು ಅಂದ್. ಈ ವಾ ವಿಭಾಗ ಸ್ಪರ್ಧೆ ಮಲ್ತದ? ಒಂದು ನಾವೆರ್ದ ಮಲ್ಲ ವಿಭಾಗ. ನಾಮೆರ್ದ ಮಲ್ಲೆ ಇಟ್ಟು. ಅಂದ್. Okay. ಎಂಕುಲ್ ಅವೇ ಜಾಸ್ತಿ ನಾಯರ್ದ ಮಲ್ಲನೆ ಕಟ್ರೆ ಆಸೆ ಅಂಕಲೆಗ್. ಅಂಚ. ಇತ್ತೆ ಈ ನೆಟ್ ಬತ್ತನ ರಡ್ಡಿ ಎರಟು ನಮ್ಮ ಏತೇರು ಉಂಡು ನಿಕ್ಲೆ ಇಲ್ಲದ ಏತೇರು ಉಂಡು? ಇಲ್ಲ ದೇಶ ಒಂಜೆ ಇಪ್ಪುನು. ಒಂಜೆ ಅಂಕುಲು ಮೂಲೂರ್ದ ಸಾಯ್ಬೇರ್ನ ಏರು ಬಾರ್ದ. ಮೂಲೂರ್ದ ಸಾಯ್ಬೇರ್? ಮೇರ್ ಮೇರ್ನ. ಸಾಯ್ಬೇರ್. ಸಾಯ್ಬೇರ್, ಮೇರ್. ಮಗ. ಇರ್ ಸಾಯ್ಬೇರ್ನ ಮಗೆ. ಮೇರ್ನ ಒಂಜಿ ಎರುಂಡು ನೆಟ್. ಇಂದು ಓಕೆ, ಆಪೆದೇರು ನಮ್ಮ. ಆಪೆದ ನಮ್ಮ. ಆಯ್ತಾ, ಪರಿಚಯ ಮಲ್ಪ ಇರು ತಪ್ಪುದಾರು. ಆಯ್ತಾ, ಮುನ್ನೆ ಬಂದದ್ದು ಬುದಾರು. ಇರ್ನ ಕಿದೆತ್ತ? ಅಂದ್ ಎಂಕಲ್ನ ಕಿದೆ ತಾನೆ. ಬಲ್ಲದ ಎಲ್ಲೆ ಇಟ್ಲ ಎಡ್ಡೆ ಪಾರ್ದುಂಡ, ಬಲ್ಲದ ಎಲ್ಲೆ ಇಟ್ಲ ದೀತ, ನಾವೆರ್ದ ಎಲ್ಲೆ ಇಟ್ಲ ಪೋಯಿ ಸಲ ಒಂಜಿ ರಡ್ಡ್ ಮೂರು ಸಾಲ ಹಾಕುದುಂಡವು. ಅಂದ್ ಈ ಸಲ ನಾವೆರ್ದ ಮಲ್ಲೈಕ್ ಆತನ್, ಇವರು ಮಲ್ಲ ಅಂಡ್ ಅಂದ್ ವಿಭಾಗ ಮಲ್ಲ ಅಂಡ್ ಅಂದ್ ಅಂಚ ಈ ಸಲ ಮಲ್ಲೈಕ್ ಬೈದ. ಓಕೆ ಓಕೆ, ಇಂದು ಅತ್ತಂದೆ ಬೇತೆ ಏತೇರು ಉಂಡು ಇಲ್ಲ ಇರ್ನ ಕಿದೆ? ಬೇತೆ ಸದ್ಯೋಗಿಜ್ಜಿ. ಒಂಜೆ. ಒಂಜೇ ಏರು ಇಪ್ಪುನು ಇಂದು ಬೇತೆ ಇತ್ತೆ ಇತ್ತಿನ ಪುರ. ಈ ಜತೆ ಇಂದು ಈ ಕಂಪ್ಲೇಂಟ್ ಶುರುವಾತ. ಅದು ಮೊರಾನಿ ಬಾರಾಡಿದ ಕಮ್ಲೋಡಿಗಿರ್ತ ಮಾತ್ರ ಫಸ್ಟ್ ರೌಂಡ್ ತಾಲಿಯ ಅಂದ್. ಇನ್ನೀತ ನಮ್ಮ ಎರು ನೇರು ಗಿಡ. ಇನಿ ಹೆಸ್ರೆಂತ? ಸಾಗರ್, ಬೈಂದೂರು ಸಾಗರ್. ಬೆಲ್ಮನ್. ಬೆಲ್ಮನ್ ಸಾಗರ್ ಅಂದ್, ಬೆಲ್ಮನ್ ಸಾಗರ್ ಹೊಸ ಜವಾನೆ, ತೊಂದ್ರೆ ಇಜ್ಜಿ. ಎಂಕುಲ್ ಪೂರ ಬೊಕೊಂಜಿ ಬಂದ ಹೊಸ ಹೊಸ ಜವಾನೇರೇನೆ ಸೆಲೆಕ್ಟ್ ಮಲ್ಪುನು. ವರ್ಷ ವರ್ಷ ಎಲ್ಲ ಎಂಕಲ್ನ ಸಾಧಾರಣ ಹೊಸ ಜವಾನೇರೆ ಗಿಡ್ಪೇರೆ. ಓಕೆ. ಅಂದ್ ಅಗಲ್ ಅಂತ ಅಂದ ಸಹಕಾರ ಕೊರಡು ಅಂದ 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 ಅಂಚ ಅಂಚ. ಪನ್ಲೆ ಸಾಯ್ಬೇರೆ, ಈರ್ ಬನ್ಲೆ, ಈರ್ನ ಪಪ್ಪನ ಬುದಾರ್ ಬನ್ಲೆ, ಏತ್ ವರ್ಷದ ಇತಿಹಾಸ ಇರೆಗ್ ನಿಕ್ಲ ಇಲ್ಲ ಗುಂಡು ಪನ್ಲೆ ಆಯ್ತ ಬಗ್ಗೆ. ನಮ್ಮ ಹೆಸರು ಮೂಳೂರು ಕಾಯಿಲ್ ಮನೆ ಇಸ್ಮಾಯಿಲ್ ಸಾಬೇರಿ. ಈರ್ನ ಪಪ್ಪನ ಬುದಾರ್? ಪಪ್ಪನ ಬೋದಾರಿ. ಪೂರ ಅಪ್ಪಲ್ಲ ಇಲ್ಲ ಅಪ್ಪೆ. ಒತ್ತು ಒಂಜಿ ಅಪ್ಪಲ್ಲ, ಬೊಕ ನಾಲ್ ಎರ್ಮೆ ಉಲ್ಲ, ಐನ ಎರ್ಮೆ. ಬೊಕ ಎರುಲು ಉಲ್ಲ ನಾಲ್. ಕಂಬ್ಳಗೆ ಏತ್ ಏರು ಪತನ ಬರ್ಬಾರ? ಕಮ್ಲ ಒಂಜಿ. ಇಂದು ಮಾತ್ರ? ಒಂಜಿ. ಅವು ಪೂರ ಒರಿತಿನ ಪೂರ? ಅವು ಕೃಷಿಕ. ಕೃಷಿಗಾತು ಅವಳು ಕಟ್ಟರೆ ಉಂಟು ಅವ್ಲು ಜಾಗ. ಅಂಚ. ಉಂಡು, ಪಿತ್ತೋಟಿ ಕಾಲ ಬೈಲು ಎರು. ಅವು ಉಂದು. ಒಳ್ಳೆ. ಬೊಲ್ಲತ್ತು ಸಮಿ ಪೂರ ಬೈದ. ಪಿತ್ರೋಡಿ ಕೊಲೆ. ಹಾ. ಅವು ಏರು ಬೊಕ್ಕ ಪೂರ ಏರು ಪಾಡ್ಯ ಆಪುಜಿ ಅವು. ಈರ್ನ ಪಪ್ಪನ ನಿಕ್ಲ ಪುದರಲ್ಲಿ ಗಿಡಪಾರು? ಎಂಕಲ ಬೋದಾರ ಗಿಡಪ್ಪ. ಅಂದು ನಿಕ್ಲಗಿಲ ನೀರ್ಲ ಸೆಮಿ ಪುರ, ನಿಕ್ಲ ಸೆಮಿ ಪುರ ಬೈದಾರ. ಸಮಿ ಪೂರ ಬೈದ. ಈರ್ನ ಅನುಭವ ಒಂಜಿ ಎಂಚ ಐತನ ಕಂಬಳದ ಅಂದ್? ಕಂಬ್ಲ ತೊಂದ ಜೈವೆ ಇಂದು ಕೂಟೋಗ್ ಒಂಜಿ ಬರ್ಪಿನ ಪಂಡ ಒಂಜಿ ಜವಣೆರೆಲೆ ಸೊ ಬರ್ಪಿನ ಒಂಜಿ ಮಸ್ತ್ ಖುಷಿ. ಪಂಡ ಇಂದ ಜವಣೆರ್ ದುಂಬು ದುಂಬು ಬಂಡ ಇಂದ ರಾತ್ರಿಡೆ ಬತ್ತು ಕುಲು ಹೋಗ್ತೇರು. ಅಪಗ ನಿಕ್ಲ ಪುರ ನಡ್ತೋನ್ ಪುರ ಬರೋದಿತ್ತರ? ನಾ ನಡ್ತೋ ಇಜ್ಜಿ, ಅಂಕುಲ್ ಟೆಂಪೋ ಟೆಂಪೋಡೆ ಟೆಂಪೋ ಟೆಂಪೋಡೆ ಬರುತ್ತೀನಿ ಇತ್ತೆ ಪೂರ ಅಂಚೆ. ಹಾ, ಅಂದ. ದುಂಬು ಪೂರ ಅಂದ ಬಕ ಎಂಕುಲೆ ಏನಾಂಡಲ ಟೆಂಪೋಡೆ ಇಂದ ಬತ್ತಾರತ್ತೀನಿ. ಬೊಕ ಅಂಚನೆ ಅವೇ ಏರ್ ಸಾಂಕೊಂಡು ಬಂಡ ಒಂಜಿ ಸುಲಭದ ಕೆಲಸ ಅತ್ತು ಇಂದು, ಬಾರಿ ಕಷ್ಟ ಉಂಡು. ಏರುನು ಉಲಾಯಿ ಕಟ್ಟೋಡು, ಪಿದಾಯಿ ಕಟ್ಟೋಡು, ಏರುನು ಉರ್ದೋಡು, ಎಣ್ಣೆ ಪೂಜೋಡು. ಟೈಮ್ ಮಸ್ತ್ ಟೈಮ್ ಬೇಲೆ ಉಂಡು. ಕೊರೊಡು ಐಕ್. ಕೋರೋಡು, ಬಂಜಿ ಫುಡ್ ಕೋರೋಡು, ಮಸ್ತ್ ಪೂರ ಬೇಲೆ ಉಂಡು. ಒರಿಯಾಗ ಒರಿಯಾಗ ಒಂಜಿ ರಡ್ಡ್ ಜೊತೆ ಇಂದ ಇಂದ ರಡಿಯರು ಸಾಂಕುನ ಒರಿಯಾಗ ಒಂಜಿ ಬೇಲೆನೆ ಉಂಡು. ಐಕ್ಲೆ ಕಾಂಡೆ ಪಿದಾಯಿ ಕಟ್ಟೋಡು, ಮಧ್ಯದ ಹಾಕಿನ ಇಂದು ಫುಡ್ ಪಾಡೋಡು, ಕೂಡ ಬಯ್ಯಾಗ ಉರ್ದೋಡು, ಉರ್ದುದು ಎಣ್ಣೆ ಪೂಜೋಡು, ಕೂಡ ಬಯ್ಯ ಕೂಡ ಕುಡುಬೇ ಪೋಡು, ಕುಡುಗುದ್ದು ಕೋರೋಡು ಅವೇ ಆಯ್ತು. ಅಂಚ. ಆಯ್ತು. ಈತ್ ಬರ್ತ ಪಾತೇರಿ ಯಾರು ಒಂಜಿ 25 ವರ್ಷದ ಕೂಟಡ್ ಬರೊಂದುಲ್ಲಾರು, ಮೆಡ್ಲ ಆಯ್ತಂಡಲ್ಲ ಸತತ ಪ್ರಯತ್ನ ಮಲ್ತಾರ, ಅವೇ ಬಾರಿ ಮಲ್ಲ ಖುಷಿ. ಎಡ್ಡೆ ಪಾತರ ಇಂಚನೆ ಕಟ್ಟೊಂದು ನಿಪ್ಲೆ ಆಯ್ನತ್ ಬೇಕ ಮೆಡ್ಲ ಲಾವಡ್. ಎಂಕ್ಲೆಟ್ ಪಾತ್ರ ಮಸ್ತ್ thanks, ಧನ್ಯವಾದ. ಧನ್ಯವಾದ. ಓಕೆ, ಸರಿ.